ಶ್ರೀ ಉಲ್ಲಾಲ್ದಪ್ಪನ ಈ ಕ್ಷೇತ್ರ ಸುಮಾರು ಆಜಿ ವರ್ಷದ ದುಂಬು ಮೂಲೊಂಜಿ ಉದಿಪಣಾದು ಉಲ್ಲಾಲ್ದಪ್ಪೆ ನಂಗೆ ಅಪಯನ ಕೊರಪನ ಶ್ರೀದೇವಿಯಾದ ಮೂಲು ಮೆರವೊಂದುಲ್ಲೇರು. ಶ್ರೀ ಉಲ್ಲಾಲ್ದಪ್ಪನ ಈ ಕ್ಷೇತ್ರಡು ಪ್ರತಿ ವರ್ಷಲ ವಾರ್ಷಿಕ ಪ್ರತಿಷ್ಠಾ ಮಹೋತ್ಸವ ಐತೊಟ್ಟಿಗೆ ಕಾಂಡೆ ಚಂಡಿಕಯಾಗ ಅಂಜನೆ ಮಧ್ಯಾಹ್ನಡು ಅಪ್ಪನ ಮಹಾಪೂಜೆ ಅನ್ನ ಸಂತರ್ಪಣೆ ಅಂಜನೆ ಬಯ್ಯಾಗ ಅಲಂಕಾರ ಪೂಜೆ ಅದು ದೇವಿ ಸಂಪ್ರೀತರಾಯನಂಚಿನ ಈ ಸಂದರ್ಭ ಅಂಜನೆ ನಮ್ಮ ಈ ಕ್ಷೇತ್ರಡು ಪ್ರತಿ ತಿಂಗಳ ಸಂಕ್ರಮಣದಾನಿ ಕಾಂಡ ಸಂಕ್ರಮಣ ಪೂಜೆ ಅಂಜನೆ ಬಯ್ಯಾಗ ದುರ್ಗಾ ನಮಸ್ಕಾರ ಪೂಜೆ ಸಂಪನ್ನಾದ ಪ್ರತಿ ತಿಂಗಳ ಭಕ್ತಾದಿಲು ಬತ್ತದ ಮುಲ್ಪ ಅಪ್ಪನ ಸೇವೆಯನ್ನು ಮಲ್ತೊಂದುಳ್ಳೇರು. ಅಂಜಾದ ಇನ್ನಿತ್ತ ಈ ಒಂಜಿ ಕಾರ್ಯಕ್ರಮ ಅಪ್ಪನ ಆಜನೇ ವರ್ಷದ ಪ್ರತಿಷ್ಠಾ ಮಹೋತ್ಸವದ ಕಾರ್ಯಕ್ರಮ ಕಾಂಡೆಡ್ದು ಇತ್ತೆ ಮುಟ್ಟ ಬಾರಿ ಪೊರ್ಲು ನಡತೊಂದುಂಡು. ನಮ್ಮ ಯಾಕಡೆ ಪಣಲಕಣೆ ಕಾಂಡೆ ಮಹಾಗಣಪತಿ ಪೂಜೆ ಅದು ಚಂಡಿಕಯಾಗ ಅದು ಮಧ್ಯಾಹ್ನಡು ಅಪ್ಪನ ಮಹಾಪೂಜೆ ಅಂಜನೆ ಅನ್ನ ಸಂತರ್ಪಣೆ ಅದು ಬಯ್ಯಾಗ ನಮ್ಮ ಅಲಂಕಾರ ದುರ್ಗಾ ನಮಸ್ಕಾರ ಪೂಜೆ ಅದು ಇತ್ತೆ ಅನ್ನ ಪ್ರಸಾದದ ವ್ಯವಸ್ಥೆ ಅಂಜನೆ ದೇವಿನ ತೀರ್ಥ ಪ್ರಸಾದ ವ್ಯವಸ್ಥೆ ಆವೊಂದುಂಡು. ಐತೊಟ್ಟಿಗೆ ಕಮ ಅವಿಡ್ದ ಬೊಕ್ಕ ಹರೆವಳೆ ಪ್ರತಿಷ್ಠಾನ ಮಂಗಳೂರು ನೆತ್ತ ನಂದಗೋಕುಲ ಕಲಾವಿದರದು ನೃತ್ಯ ವೈಭವ ಕಾರ್ಯಕ್ರಮ ಮೂಲ ನಡಪರೆ ಉಂಡು. ಅಂಜಾದ ಈ ಒಂದು ಎಲ್ಲ ಕಾರ್ಯಕ್ರಮ ಉದ್ದೀಪಣದ ಲೇಸನ್ ನಾವು ಮಲ್ತೊಂದಿಲ್ಲ. ಇನ್ನಿತ್ತ ಈ ಒಂದು ಕಾರ್ಯಕ್ರಮದ ಉದ್ದೀಪಣದ ಲೇಸನ್ ಉದ್ದೀಪಣ ಮಲ್ಪುಣಾರು ಶ್ರೀಮತಿ ಸುರೇಖಾ ರೈ ಬೊಕ್ಕ ಶ್ರೀ ರಾಧಾಕೃಷ್ಣ ರೈ ಉಮಿಯಾ ಕೋಶಾಧಿಕಾರುಲು ಶ್ರೀ ಉಲ್ಲಾಲ್ದಪ್ಪನ ಕ್ಷೇತ್ರ ಕೂಟದ ಜನತ ಜೀರ್ಣೋದ್ಧಾರ ಸಮಿತಿಯ ಕೋಶಾಧಿಕಾರುಲು ಅಂಜನೆ ಶ್ರೀ ಭರತ್ರಾಜ್ ಶೆಟ್ಟಿ ಆಡಳಿತ ಮುಕ್ತೇಶ್ವರರು ಶ್ರೀ ಉಲ್ಲಾಲ್ತಿಯಮ್ಮನ ಕ್ಷೇತ್ರ ಕೂಟದಾಜೆ ಅಂಜನೆ ಶ್ರೀ ಕಿರಣ್ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ ಉಲ್ಲಾಲ್ತಿಯಮ್ಮನ ಕ್ಷೇತ್ರ ಕೂಟದಾಜೆ ಬೇಕಲೇನೆ ನಮ್ಮ ಈ ಒಂಜಿ ಕ್ಷೇತ್ರದ ಅಧ್ಯಕ್ಷ ಅಂಜನ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರ್ ಅಂಜನೆ ಪ್ರಧಾನ ಕಾರ್ಯದರ್ಶಿ ಅಂಜನ ಶ್ರೀ ರವೀಂದ್ರ ರೈಕಲು ಅಂಜನೆ ನಮ್ಮ ಈ ಕ್ಷೇತ್ರದ ಉಪಾಧ್ಯಕ್ಷ ಅಂಜನ ಶ್ರೀ ರಾಜರಾಮ್ ರೈಕಲು ಅಂಜನೆ ಕಾರ್ಯದರ್ಶಿ ಅಂಜನ ಶ್ರೀ ಸುಂದರ ಶೆಟ್ಟಿಗಾರ್ ಬೇಕಲು ಈ ಚಾವಳಿಗೆ ತಂದು ಬರೋಡೊಂದು ಯಾಣೆ ಅಕ್ಲ ವಿನಂತಿ ಮಲ್ತೊಂದುಲ್ಲೆ ಕಾರ್ಯಕ್ರಮ ಮತ್ತೆ ಜನ ಭಕ್ತರನ್ನ ಸ್ವಾಗತ ಮಲ್ಪನ ಕಾರ್ಯಕ್ರಮವನ್ನು ನಮ್ಮ ಈ ಒಂದು ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿ ಅಂಜನ ಶ್ರೀ ರವೀಂದ್ರ ರೈಕಲು ಮಲ್ಪಡೊಂದು ಕೇಳೋದಿಲ್ಲ. ಶ್ರೀ ಕ್ಷೇತ್ರಡು ಸೇರಿದ ನಂಜಿನ ಮಾತಾ ಭಕ್ತಾಭಿಮಾನಿಲೆ ಇನ್ನೇ ನಮ್ಮ ಉಳ್ಳಾಳ್ದಿ ಅಮ್ಮನ ಕ್ಷೇತ್ರಡು ಆಜನೇ ವರ್ಷದ ವಾರ್ಷಿಕ ಉತ್ಸವ ಭಾರಿ ಸಂಭ್ರಮಡು ನಡತೊಂದುಂಡು. ನೆಕ್ಕೆ ಮುಖ್ಯವಾದ ಕಾರಣ ಊರ್ದಕ್ಲೆ ಬೊಕ್ಕ ಪರ ಊರ್ದ ಮಾತಾ ಜನಕ್ಕಳು ಬರ್ತದೆ ಈ ಬಾರಿ ಭಕ್ತಿಡೆ ನಂಬಿಕೆಡೆ ಶ್ರದ್ಧೆಡೆ ಈ ಕಾರ್ಯಕ್ರಮಡು ಭಾಗಿಯಾದೊಂದು ಉಳ್ಳೇರು ಮಾತ್ರ ತಂದೆ ಅಕ್ಕಲ್ನ ಸೇವೆನ ಮಲ್ತೊಂದು ಉಳ್ಳೇರು ಅಂಚಾದೆ ಮೂಲ ಒಂಜಿ ವಿಶೇಷವಾದ ಸಾನ್ನಿಧ್ಯ ಉಂಟಾದನು. ಕರಿ 5 ವರ್ಷದಿಂಚೆ ಮುಲ್ಪ ನಡತೊಂದು ಬತ್ತನ ಒಂಜಿ ವಿಶೇಷವಾಯಿನ ಒಂಜಿ ಅದ್ಭುತವಾಯಿನ ಒಂಜಿ ಸೃಷ್ಟಿಯಿಂದ ಬಂಡ ಮೂಲು ಏರೇರು ಮಾತ ಸೇವೆಯನ್ನು ಮಲ್ತೊಂದು ಬತ್ತದೇರ ಅಕ್ಲಿಗೆ ಅಪ್ಪೆ ಭಾರಿ ಒಂಜಿ ಎಡ್ಡೆ ಅನುಗ್ರಹವನ್ನು ಮಲ್ತು ಕೊಡ್ತಾನೆ ಮಾತ್ರತ್ತೆ ಈ ಆರ್ನ ಒಂಜಿ ವೈಭವ ಆರ್ನ ಒಂಜಿ ಧಾರ್ಮಿಕವಾಯಿನ ಮಾತಾ ಇಂಚಿನ ಕಾರ್ಯಕ್ರಮಗಳು ಉಂಡ ಅವು ವಾರೀತಿಲ ತೊಂದರೆ ಆವಂದೆ ಭಾರಿ ವೈಭವಯುತವಾದ ನಡತೊಂದು ಬತ್ತನವು ಒಂಜಿ ವಿಶೇಷ ಆತಂದ್ರೆ ಏನಿಲ್ಲ ಅಂಚನೆ ಮಧ್ಯಾಹ್ನದ ಪೊರ್ತುಗು ಮಾತ ಆ ಒಂಜಿ ಚಂಡಿಕಾಯಾಗಲ ಭಾರಿ ಪೊರ್ಲುಡು ನಡತದೆ 1,000 ಸಂಖ್ಯೆಡೆ ಜನಕ್ಕಳು ಬರ್ತದೆ ಮೂಲ ಆರ್ನ ಅನ್ನ ಪ್ರಸಾದನು ಸ್ವೀಕಾರ ಮಲ್ತಿದ ಪಂಡ ಇಂದು ನಮ್ಮ ಮಲ್ತಿನ ಒಂಜಿ ಪ್ರಯತ್ನ ಇಂದು ವಿಶೇಷವಾಯಿನೊಂಜಿನ ಒಂಜಿ ಅಪ್ಪೆನ ಒಂಜಿ ಶಕ್ತಿಯಿಂದ ಬಂಡ ಖಂಡಿತ ತಪ್ಪ ಒಂದು ನೆಕ್ಕೆ ಬೊಲ್ಪುರ್ದು ಇತಟಾನೆ ರವೀಂದ್ರ ಬಂಗೇರ ಪಣ್ಲೆಕ ಬೊಲ್ಪುರ್ದು ಇತ್ತೆ ಮುಟ್ಟ ಭಾರಿ ಒಂಜಿ ಪೊರ್ಲುಡು ಮಾತ ರೀತಿಯ ಧಾರ್ಮಿಕ ಕಾರ್ಯಲ್ಲ ವಾ ರೀತಿಯ ಲೋಪ ದೋಷ ಇಜ್ಜಂದೆ ಶಾಸ್ತ್ರೋಕ್ತವಾದ ಅರ್ಚಕರ್ನಕಲ್ ಮಾತಾ ಇನ್ನು ಮಲ್ತೊಂದು ಬತ್ತೇರೆ ಐತ ವಿಶೇಷವಾಯಿನ ಅನುಗ್ರಹ ಈ ಊರ್ದ ಜನಗಳಿಗೆ ಮಾತ್ರ ತಂದೆ ಪರ ಊರ್ದು ಬತ್ತನಂಜಿನ ಮಹನೀಯರಿಗಳ ಆ ಒಂದು ಅನುಗ್ರಹ ಖಂಡಿತವಾದ ತಿಕ್ಕುನೊಂದು ಬಂಪಿನ ಪಾತ್ರವನ್ನು ಪಂಡೊಂದು ಇನ್ನೇ ನಮ್ಮ
ಈ ಒಂಜಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರ ನಂಜಿನ ಪ್ರಸಾದ್ ರೈ ಕಲ್ಲಿಮಾರು ಬೇರೆ ಈ ಒಂಜಿ ಅಪ್ಪೆಗೆ ಬೊಳ್ಳಿದ ಪ್ರಭಾವಳಿನ ಸಮರ್ಪಣೆ ಮಲ್ತಿದ್ದೇವೆ. ಮುಖ್ಯವಾಗಿ ಪ್ರಸಾದ್ ರೈಕ್ಲೆಗೆ ಬೊಕ್ಕ ವಿಜಯಲಕ್ಷ್ಮಿ ರೈಕ್ಲೆಗೆ ಆರ್ನ ಜೋಕ್ಲು ಭರದ್ವಾಜ್ ರೈ ಬೊಕ್ಕ ಸಂಜೀತ್ ರೈಗೆ ಮೆಕ್ಲೆಗೆ ಬೊಕ್ಕ ಮಾತ ಆರ್ನ ಕುಟುಂಬದಕ್ಲೆಗೆ ಮಾತೆರೆಗಳ ಆರ್ನ ಮೆಗ್ಗಿಪ್ಪು ಮಾತೆರೆಗಳ ಅಮ್ಮ ಒಪ್ಪೇರು ಅಕ್ಲೆಗೆ ಮಾತೆರೆಗಳ ಎಂಕ್ಲ ಆರಾಧನೆ ಮಲ್ತೊಂದು ಬತ್ತಿನಂಜಿನ ಆ ಉಳ್ಳಾಳ್ದಿ ಅಪ್ಪೆ ದೀರ್ಘಾಯುಷ್ಯನು ಕರಡು ಬಂದಿದೆ ಈ ಸಂದರ್ಭದ ಪ್ರಾರ್ಥನೆ ಮಲ್ತೊಂದು ಇನ್ನು ವಿಶೇಷವಾದ ಈ ದೀಪನು ಬೆಳಗಾದಿ ನೆಕ್ಕೊಂದು ಈ ಸಾಂಸ್ಕೃತಿಕವಾಗಿ ಒಂದು ಕಾರ್ಯಕ್ರಮ ಚಾಲನೆ ಕೊರಿಯರೆ ಎಂಕ್ಲೆ ಈ ಭಾಗದ ಅವರಿ ಪ್ರಸಿದ್ಧ ಉದ್ಯಮಿಯಾರು ಬೊಕ್ಕ ಮಾತ ಆರು ಒಂಜಿ ಆರ್ಥಿಕವಾದ ಒಂಜಿ ಬಲಾಢ್ಯ ಆದಿತ್ತನಲ್ಲ ಆರ್ನ ಒಂಜಿ ಪಾಲನೆ ಸಮಾಜಕ್ಕೆ ಕೊರ್ಪುನಂಚಿನ ಎಡ್ಡೆ ವ್ಯಕ್ತಿ ನಮ್ಮ ಉಮಿಯ ರಾಧಾಕೃಷ್ಣ ರೈಕಲು ಅಕ್ಲು ಆರು ದಂಪತಿ ಸಮೇತವಾದ ಈಡೆ ನಮ್ಮ ಕ್ಷೇತ್ರಗೂ ಬತ್ತದೇರೆ ಮಾತ್ರ ಅಂದ್ರೆ ಆರು ಉಳ್ಳಾಳ್ದಿ ಅಮ್ಮ ಕೂಟತ್ತಜೆ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿದ ಕೋಶಾಧಿಕಾರಲ ಆದುಳ್ಳೇರಿ ಎಂಗ್ಲ ಲಯನ್ಸ್ ಕ್ಲಬ್ ಆರು ಭಾರಿ ಒಂಜಿ ಸಕ್ರಿಯ ವ್ಯಕ್ತಿಯಾದ ಕೆಲಸ ಮಲ್ತೊಂದಿಲ್ಲೇರಿ ಐದಲ ಮುಖ್ಯವಾದ ಸಮಾಜ ಸೇವೆಡೆ ಆರು ಭಾರಿ ಒಂಜಿ ಕೆಲಸ ಮಲ್ತೊಂದಿಚ್ಚಿನ ವ್ಯಕ್ತಿ ಆರು ಧಾರ್ಮಿಕವಾಯಿನ ಕಾರ್ಯಕ್ರಮವುಳ್ಳ ಕಾರ್ಯಕ್ರಮವುಳ್ಳ ಭಾಗಿಯಾದ ಅಲ್ಪ ತನ್ನರ್ಧಾಪನಂಚಿನ ಸೇವೆಯನ್ನು ಮಲ್ತೊಂದು ಬತ್ತನಾರೆ ಅಂಚಾದ ದೇವರ ಆರೇನು ಎಡ್ಡೆ ಮಲ್ತದೇರಿ ಆರೇನು ಆರ್ನ ಶಕ್ತಿನ ದಿಂಜಾದೇರಿ ಆರು ಉಮಿಯ ರಾಧಾಕೃಷ್ಣ ರೈಕಲು ಬೊಕಾರ ದಂಪತಿಗಳು ಇನಿ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಬತ್ತದೆ ನಮ್ಮೊಟ್ಟಿಗೆ ಸೇರೊಂದುಳರೆ ಅಕ್ಲೇನೆ ಉಳ್ಳಾಳ್ದಿ ಅಪ್ಪೆನ ಕ್ಷೇತ್ರದ ಈ ಸಮಿತಿದ ಪರವಾದ ಯಾನೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಳ್ಳೆ. ಅರೆಗೆ ನಮ್ಮ ಪ್ರಸಾದ್ ರೈಕಲು ಆರೇನು ಶಾಲು ಪಾರ್ದು ಆರೇನು ಸ್ವಾಗತ ಮಲ್ಪಡುವ ಬಣ್ಣದ ಕೇಳೊಂದುಳ್ಳೆ. ಅವ್ರನ್ನ ಧರ್ಮಪತ್ನಿಗೆ ಆರೇನ ಶಿಷ್ಯ ಅಂಚಾದು ಪುನಗ ಎಂಗ್ಲ ರಾಮಕೃಷ್ಣ ಹೈಸ್ಕೂಲ್ ಕಲ್ತನಾರು ಆರೆಗ್ಲ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈಕ್ಲೆ ಶಾಲ್ ಪಾಡ್ದು ಸ್ವಾಗತ ಮಲ್ತೊಂದುಲ್ಲೇರಿ. ನಮ್ಮ ಕೂಟತ್ತಜೆ ಉಳ್ಳಾಳ್ದಿ ಅಮ್ಮನ ಕ್ಷೇತ್ರ ಅವು ಭಾರಿ ಪುರಾತನವಾಯಿನ ಹಿನ್ನೆಲೆ ಇತ್ತಿನಂಚಿನ ಐತಿಹಾಸಿಕ ಹಿನ್ನೆಲೆ ಇತ್ತಿನಂಚಿನ ಒಂಜಿ ಕ್ಷೇತ್ರ ಭಾರಿ ಒಂಜಿ ಪಾವಿತ್ರ್ಯವಾಯಿನ ಒಂಜಿ ಕ್ಷೇತ್ರ. ಆ ಕ್ಷೇತ್ರದ ನಮ್ಗೆ ಮಾತಾಡಲ್ಲ ಗೊತ್ತಿತ್ತಲ್ಲ ಕೂಟತ್ತಜೆ ಉಳ್ಳಾಳ್ದಿ ಮಂಡ ಅವು ಓಲೆ ಒಂದು ಕೈ ಮುಗಿನ ಯಾರು ಅವಳು ಆ ದೇವಿ ಶಕ್ತಿದ ಒಂಜಿ ಅನುಗ್ರಹ ಮಾತೆರೆಗಳ ಪ್ರಾಪ್ತಾಪನಂಚಿನ ಒಂಜಿ ಭಾರಿ ಒಂಜಿ ವಿಶೇಷವಾಯಿನ ಶಕ್ತಿ ಇತ್ತಿನ ಒಂಜಿ ಕ್ಷೇತ್ರ ಮಂಡ ಆ ಉಳ್ಳಾಳ್ದಿ ಅಮ್ಮನ ಕ್ಷೇತ್ರ ಕೂಟತ್ತಜೆ. ಐದ ಆಡಳಿತ ಮುಕ್ತೇಶ್ವರಾದ ನಮ್ಮ ಭರತ್ ನಾಯಕರು ಅಲ್ಪ ಉಳ್ಳೇರಿ ಭಾರಿ ಪೊರ್ಲು ಅರ್ನ ಪೊಪ್ಪ ದುಂಬು ಆ ಒಂಜಿ ಕೆಲಸ ಕಾರ್ಯನು ಮಲ್ತೊಂದು ಬತ್ತನಾರೆ. ಅವೇ ರೀತಿ ಮಗೆ ಭರತ್ ನಾಯಕರೇ ಇನ್ನು ಆ ಕ್ಷೇತ್ರಡು ಎಂಚಿನ ಕೆಲಸ ಕಾರ್ಯಗಳು ಆವಡ ಆಯ್ನ ಭಾರಿ ಪೊರ್ಲು ಶ್ರದ್ಧೆಡೆ ಭಕ್ತಿ ನಂಬಿಕೆಡ ಆಯ್ನ ಮಲ್ತೊಂದು ಬತ್ತದೇರಿ ಅಂಚಾದೆ ಆರೆ ಇತ್ತೆ ಬೆಳಗೊಂದುಲ ಉಳ್ಳೇರಿ ಆರೆ ಇನಿ ನಮ್ಮ ಜಾಗೆಗೆ ಬತ್ತದೆ ಮೂಲು ಈ ಒಂಜಿ ಕಾರ್ಯಕ್ರಮಡು ಭಾಗಿಯಾದುಳ್ಳೇರಿ ಭರತ್ ನಾಯಕರೇನೆ ಯಾನು ಎಂಗ್ಲ ಉಳ್ಳಾಳ್ದಿ ಅಪ್ಪನ ಸೇವಾ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ಆರೆಗೆ ರಾಜಾರಾಮ್ ಎಂಗ್ಲ ಸಮಿತಿ ಉಪಾಧ್ಯಕ್ಷರಾದ ರಾಜಾರಾಮ್ ರೈಕಲು ಶಾಲ್ ಬಾರ್ದಾರ ಗೌರವಿಸೋಡು ಬಂದು ಕೇಳೊಂದುಲ್ಲೆ. ಕಿರಣ್ ರಾಜ್ ಶೆಟ್ಟಿ ಬಂಡಾರೇನು ತೂನನೇ ಗೊತ್ತಾಗ್ಬಿಟ್ಟು ಅವ್ರು ಭಾರಿ ಒಂಜಿ ಸಾತ್ವಿಕ ಸ್ವಭಾವದ ಒಂಜಿ ವ್ಯಕ್ತಿಯಾರು ಏರೆಗಳ ಮನಸ್ಸಿಗೆ ಬೇನೆ ಮಲ್ಪಡ ಒಂಜಿ ವ್ಯಕ್ತಿ ಅತ್ತೆ ಧಾರ್ಮಿಕವಾಯಿನ ಒಂಜಿ ಕೆಲಸವನ್ನು ಭಾರಿ ಶ್ರದ್ಧೆಡು ಮಲ್ಪಡ ಒಂಜಿ ವ್ಯಕ್ತಿ ಕಿರಣ್ ರಾಜ್ ಶೆಟ್ಟಿ ಇನ್ನು ಉಳ್ಳಾಳ್ದಿ ಅಮ್ಮರ ಕೂಟತ್ತಾಜದ ಉಳ್ಳಾಳ್ದಿ ಅಮ್ಮನ ಕ್ಷೇತ್ರದ ಜೀರ್ಣೋದ್ಧಾರ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಯಾದ ಇದ್ದ ಯಾರು ಬೇಲೆ ಮಲ್ತೊಂದುಳ್ಳೇರಿ ಭಾರಿ ಪೊರ್ಲು ಕೆಲಸ ಮಲ್ಪೇರಿ ದೊಡ್ಡ ಶ್ರದ್ಧೆ ಎತ್ತಿನಾರು ನಂಬಿಕೆ ಎತ್ತಿನಾರು ಕಿರಣ್ ರಾಜ್ ಶೆಟ್ಟಿಲ್ಲ ನಮ್ಮೊಟ್ಟಿಗೆ ಸೇರಿದೇರಿ ಆರೆಗಿಲ್ಲ ನಮ್ಮ ಉಳ್ಳಾಳ್ದಿ ಅಪ್ಪೆ ದೀರ್ಘಾಯುಷ್ಯನು ಕೊರಡು ಬಂದು ಪ್ರಾರ್ಥನೆ ಮಲ್ತೊಂದು ಈ ಸೇವಾ ಸಮಿತಿಯ ಪರವಾದ ಆರಣೆಯನ್ನು ಪ್ರೀತಿಡು ಎದ್ಕೊಂಡ್ವೆ. ಆರೆಗೆ ಎಂಗಳ ಕಾರ್ಯದರ್ಶಿನ ಸುಂದರ್ ಶೆಟ್ಟಿಗಾರ್ರೆ ಸ್ವಾಗತ ಮಾಡ್ಕೊಡುವನ್ನು ಕೇಳೋಣ. ನಮ್ಮ ಪ್ರಸಾದ್ ರೈಕಲೆ ನಮ್ಮ ಊರ್ದಾರೆ ಆರನೇ ಆನೆ ಮುಳು ಪುಗರೆ ತಯಾರಿಜ್ಜಿ ಆಂಡ್ ಆರು ಮಲ್ಪನ ಕೆಲಸನ ಮಾತಾಡಲಿಕ್ಕೆ ತೂವೊಂದುಳ್ಳಾರೆ ಅಂಚಾದೆ ಈ ಕ್ಷೇತ್ರ ಬೆಳಗೊಂದುಂಡು ಆತೆ ಪನ್ನುವೆ ಹೊರತು ಆರನ ಪುಗರೆ ಪೋಪುಜಿ ಅಂಜನೆ ಆರ್ನ ಧರ್ಮಪತ್ನಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈಲ್ಲ ಮೂಲುಳ್ಳೇರಿ ಆರೆಲ್ಲ ಯಾನು ಎಂಕ್ಲ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ.
ಐತೊಟ್ಟಿಗೆ ಎಂಗಳ ಉಪಾಧ್ಯಕ್ಷರಾಯಿನ ರಾಜಾರಾಮ ರೈಕಲು ಇತ್ತೆ ಎಂಗಳೊಟ್ಟಿಗೆ ಸೇರೊಂದು ಮಾತ ಕೆಲಸ ಕಾರ್ಯಗಳು ಎಂಗಳೊಟ್ಟಿಗೆ ಪ್ರೋತ್ಸಾಹ ಕೊರೊಂದಿರಲಿ ಆರೆಲ್ಲ ಯಾನು ಸಮಿತಿ ಪರವಾದ ಪ್ರೀತಿ ಎದ್ಕೊಂದಲೆ ಆತ ತಂದೆ ಎಂಗಳ ಕೋಶಾಧಿಕಾರಿ ರವೀಂದ್ರ ಬಂಗೇರ್ರಿ ಬಾರಿ ಲೆಕ್ಕಪತ್ರನು ಬಾರಿ ಅಚ್ಚುಕಟ್ಟಾದ ವರ್ಷ ಐನ ಮಲ್ತೊಂದೇ ಬತ್ತದೇರಿ ಐನ ಕಾರ್ಯನಿರ್ವಹಣೆಯನ್ನು ಬಾರಿ ಪೊರ್ಲುಡು ಮಲ್ತೊಂದುಲ್ಲೇರಿ ರವೀಂದ್ರ ಕೋಶಾಧಿಕಾರಿಲಾಯಿನ ರವೀಂದ್ರ ಬಂಗೇರೆಲ್ಲ ಯಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಐತೊಟ್ಟಿಗೆ ಕಾರ್ಯದರ್ಶಿಗಳಾಯಿನಂಜಿನ ಸುಂದರ್ ಶೆಟ್ಟಿಗಾರ್ರು ಈ ಒಂಜಿ ಧಾರ್ಮಿಕವಾಯಿನ ಮಾತ ಸೇವಾ ಕಾರ್ಯಡು ಎಂಗಳೊಂದಿಗೆ ಭಾಗಿಯಾದ ಕೆಲಸವನ್ನು ಪೊರ್ಲುಡು ಮಲ್ತೊಂದುಲ್ಲೇರಿ ಆರೆಲ್ಲ ಯಾನು ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಮಾತ್ರ ತಂದೆ ಈ ಒಂಜಿ ಕ್ಷೇತ್ರಡು ಎಂಚಿನ ಕಾರ್ಯಕ್ರಮಗಳು ನಡಪುಣ ಐನು ಸೇವಾರೂಪವಾದ ಈ ಊರದ ಜನಗಳು ಭಾರಿ ಪೊರ್ಲುಡು ಮಲ್ತೊಂದುಲ್ಲೇರಿ ಅಂಚಾದೆ ಅಕ್ಲನ ಒಂಜಿ ಭಕ್ತಿ ಅಕ್ಲನ ಒಂಜಿ ನಂಬಿಕೆ ಇಡ್ದಾದೆ ಈ ಒಂಜಿ ಕ್ಷೇತ್ರ ಬೆಳಗೊಂದುಂಡು ಮನಕ್ಕೆ ವಾರೀತಿ ಸಂಶಯ ಇಲ್ಲ ಇಜ್ಜಿ ಇಂಚಿತ್ತಿ ಜನಗಳು ನಮ್ಮ ಎದುರು ಒಂಜಿ ಶಕ್ತಿಯಾದ ಉಳ್ಳರಿ ನಿಕ್ಲೇನು ಮಾತೆರಲ್ಲ ಯಾನು ಎನ್ನ ನಮ್ಮ ಉಳ್ಳಾಲ್ದಿ ಅಪ್ಪನ ಈ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ನಿಕ್ಲೇನು ಮಾತೆರಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ ಮಾತ್ರ ತಂದೆ ಇತ್ತೆ ಮಿತ್ತಿಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಮ್ಮ ಊರದ ಸ್ಥಳೀಯ ಪ್ರತಿಭೆಲು ಮಾತ ಜೋಕುಲು ಮಾತ ಈ ಒಂಜಿ ವೇದಿಕೆ ನಿಕ್ಲ ಆಕಲ ಪ್ರತಿಭೆಯನ್ನು ತೋಯ್ಪಾರ ಉಳ್ಳೇರಿ ಇತ್ತದನ ಎಂಕ್ಲ ಗಣಪತಿ ಸ್ತುತಿ ಮಲ್ತದೆ ಅಕ್ಲಿಗೆ ಮಾತೆರಲ್ಲ ಎಂಕ್ಲ ಹಾರೈಸದ ಆ ಎಂಕ್ಲ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ಬತ್ತಿನಂಚಿನ ದೇವರು ಮಾತೆರಲ್ಲ ಆ ಜೋಕ್ಲೆಗೆ ಎಡ್ಡೆ ರೀತಿದ ಒಂಜಿ ಕಲಾ ಪ್ರತಿಭೆಯನ್ನು ತೋಯ್ಪಾವನಂಚಿನ ಶಕ್ತಿ ನಕ್ಲೆ ಕೊರಡು ಪಣ್ಣದ ಈ ಸಂದರ್ಭಗಳು ಪ್ರಾರ್ಥನೆ ಮಲ್ತೊಂದುಲ್ಲೆ ಐತ ಒಟ್ಟಿಗೆ ಅರೆಹೊಳೆ ಪ್ರತಿಷ್ಠಾನದ ಮೂಲ ಒಂಜಿ ಬಾರಿ ಒಂಜಿ ನೃತ್ಯ ವೈಭವ ಪನ್ಪುನಂಚಿನ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮವನ್ನು ಈ ವೇದಿಕೆ ಕೊರಿಯರ ಉಳ್ಳೇರಿ ಅಕ್ಕಲ್ನ ಒಂಜಿ ಪ್ರತಿಭೆನಿಕ್ಕೆ ಮತ್ತು ಬೊಕ್ಕ ತುಯರಲು ಅಂಚಿತ್ತಿ ಎಡ್ಡೆ ನಮ್ಮ ಜಿಲ್ಲಾ ಮಟ್ಟಡು ರಾಜ್ಯ ಮಟ್ಟಡು ಒಂಜಿ ಎಡ್ಡೆ ಪುದರು ಪಡೆಯಿನಂಚಿನ ಒಂಜಿ ಪ್ರತಿಷ್ಠಾನದ ಆ ಜೋಕಲ್ನ ಪ್ರತಿಭೆ ಬಾರಿ ಪೊರ್ಲು ನಡಪೆರ ಉಂಡು ಅಕ್ಲೆಗ್ಲ ಎಂಕ್ಲ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ಆ ಉಳ್ಳಾಲ್ದಿ ಅಪ್ಪೆ ದೀರ್ಘಾಯುಷ್ಯನು ಕೊರಡು ಬಂಡದಿಯಾನ ಪ್ರಾರ್ಥನೆ ಮಲ್ತೊಂದು ಮಾತೆರಲ್ಲ ನಿಕ್ಲೆ ಇತ್ತೆ ನಮ್ಮ ಕುಡ್ಲದ ಚಾನಲ್ ದಕ್ಕಲೆ ನೇನು ಬಾರಿ ಒಂಜಿ ಪೊರ್ಲುಡು ಪ್ರಸಾರ ಮಲ್ತೊಂದುಲ್ಲೇರಿ ಇತ್ತೆ ನಮ್ಮ ಕುಡ್ಲ ಚಾನಲ್ ಮಾತ ತಾಲೂಕುಡು ನಮ್ಮ ಇಡೀ ಜಿಲ್ಲೆಡೆ ಅವು ಪ್ರಸಾರ ಆವೊಂದುಂಡು ನಮ್ಮ ಊರದ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡತೊಂದು ಉಂಡು ಬಂದ್ಬಿಡವನ್ನೇ ಲಕ್ಷಾಂತರ ಜನಕ್ಕಳು ಇತ್ತೆ ವೀಕ್ಷಣೆ ಮಲ್ತೊಂದುಲ್ಲೇರಿ ಐತ ಒಟ್ಟಿಗೆ ಹೊಸಕುರಲ್ಲ ಚಾನೆಲ್ ಇಲ್ಲಿ ಮುಲ್ಪ ಈ ಒಂಜಿ ಈ ಸೇವಾ ಕಾರ್ಯಗಳು ತೊಡಗದುಂಡು ಮಾತೆರಲ್ಲ ಯಾನು ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದು ಏನು ಸ್ವಾಗತ ಕಾರ್ಯಕ್ರಮ ಉಂಟವೆ ಮಾತೆರಲು ಧನ್ಯವಾದಗಳು ಈತ ದುಂಬತ್ತ ನಮ್ಮ ರಾಧಾಕೃಷ್ಣ ರೈಗಳು ದುಂಬತ್ತದೆ ಮಾತೆರಲ್ಲ ಈ ಒಂದು ದೀಪವನ್ನು ಪತ್ತ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಚಾಲನೆ ಕೊರಡು ಬಣ್ಣದು ಕೇಳೊಂದರು ಕ್ಷೇತ್ರೋಡು ಪೊರ್ಲೋಡು ಉದಿಪನ ಮಲ್ತಿನ ಅಂಚಿನ ಶ್ರೀ ರಾಧಾಕೃಷ್ಣ ರೈ ಉಮ್ಮೆ ಬೇರೆ ರಡ್ಡು ಪಾತ್ರ ಈ ಒಂಜಿ ವೇದಿಕೆಡು ಪನೋಡ ಪಂಡದು ಎರಡು ವಿನಂತಿ ಮಲ್ತೊಂದು ಬೊಲ್ಮ ಶ್ರೀ ಉಳ್ಳಾಲ್ತಿ ಅಪ್ಪನ ಈ ಪುಣ್ಯದ ಜಾಗಡು ಇನ್ನಿತ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ವೈದಿಕ ಕಾರ್ಯಕ್ರಮ ಮುಗಿದು ಈ ಕಾರ್ಯಕ್ರಮ ನೃತ್ಯ ವೈಭವ ಇತ್ತ ನಡಪೆರುಂಡು ಅವರು ಪೊರ್ಲುಡು ಸಂಪನ್ನ ಅವಾರ್ಡ್ ಪಂಡದ ಅಪ್ಪೆಡ ಪ್ರಾರ್ಥನೆ ಮಲ್ತೊಂದು ಅವೇ ರೀತಿ ಈ ಕ್ಷೇತ್ರ ಆಜನೇ ವರ್ಷದ ಆಚರಣೆ ಮಲ್ತೊಂದುಂಡು ಈ ಕ್ಷೇತ್ರಗೂ ಯಾನ್ ಪ್ರಸಾದನ್ನೇನ ನೇಪಲ್ಲಿ ಪೂರಿ ಯಾನ್ ಬರೊಂದುಪ್ಪುವೆ ವರ್ಷ ಪೋಯ್ಲೆಕನೇ ದಿನೋಡ್ ದಿನ ಈ ಕ್ಷೇತ್ರ ಅಭಿವೃದ್ಧಿ ಆವೊಂದುಂಡು ಅವು ಉಳ್ಳಾಲ್ತಿ ಅಪ್ಪನ ಆಶೀರ್ವಾದ ಆಯ್ತ ಒಟ್ಟಿಗೆ ಊರ್ದಕಲ್ನ ಒಟ್ಟಿಗೆ ಐಕ ಒಂಜಿ ಶಕ್ತಿ ಬೋರ್ಡು ಒಂಜಿ ಜನ ಬೋರ್ಡು ಅವು ಪ್ರಸಾದಣ್ಣನ ನೇತೃತ್ವಡು ಬಾರಿ ಪುರ್ಲು ನಡತೊಂದುಂಡು ಅವು ಬಾರಿ ಖುಷಿತ ವಿಚಾರ ಆರು ಸಾಮಾಜಿಕ ಸಾರ್ವಜನಿಕ ಧಾರ್ಮಿಕ ಕ್ಷೇತ್ರಡು ಮಾತೆಟ್ಲ ಭಾಗಿಯ ಒಂದು ಎಂಕಲ್ಲಾರ್ನೊಟ್ಟಿಗೆ ಆ ಒಂಜಿ ಸಾಮಾಜಿಕ ಕೆಲಸಗೂ ಎಂಕಲ್ಲಾರ್ನೊಟ್ಟಿಗೆ ಭಾಗಿಯಪ್ಪ ಅವು ಎಂಕ್ಲೆಗೊಂಜಿ ಖುಷಿ ಆಪನ ವಿಚಾರ ಆಯ್ತು ಒಟ್ಟಿಗೆ ಶ್ರೀ ಕ್ಷೇತ್ರ ಕುಟತ್ತಜೆಗಳ ಅವಲ ಉಳ್ಳಾಲ್ದಿ ಕ್ಷೇತ್ರ ಆಯ್ತು ಒಟ್ಟಿಗೆ ನಮ್ಮ ಈ ಬೊಲ್ಮಗಲ ಅವಿನಾಭಾವ ಸಂಬಂಧ ಉಂಡು ಪನ್ಪುನವು ತೆರೆದು ಬೈದಿನ ವಿಚಾರ ಅವಲ್ಲ ಬಾರಿಯಾತು ಪೊರ್ಲುಡು ಆ ಉಳ್ಳಾಲ್ದಿ ಅಪ್ಪೆ ನಾವು ಮೂಜಿ ಊರು ಐನ್ ಗ್ರಾಮದ ಒಂಜಿ ಕ್ಷೇತ್ರ
ಅವು ಒಂಜಿ ಎಂಕ್ಲ ಆರಾಧ್ಯ ಕ್ಷೇತ್ರ ಒಂಜಿ ಕಣಂತೂರು ಒಂಜಿ ಕೂಟತ್ತಜೆ ಅಲ್ಪಲ ಉಳ್ಳಾಲ್ದಿ ಅಪ್ಪೆನ ಭಾರಿ ಮಲ್ಲ ನೇಮ ನಡಪುಂಡು ಭಾರಿ ಪೊರ್ಲುದ ಜನಕುಲೆಗೆ ಆ ಅಪ್ಪೆ ಮಾತೆರೆಗಳ ಅರ್ಶನ ಇಷ್ಟಾರ್ಥ ಸಿದ್ಧಿ ಮಲ್ಪುನಂಚಿನ ಒಂಜಿ ಕ್ಷೇತ್ರ. ಆ ಕ್ಷೇತ್ರದ ಜೀರ್ಣೋದ್ಧಾರ ಕಾರ್ಯಕ್ರಮ ಇತ್ತೆ ಭಾರಿ ವಿಜೃಂಭಣೆ ಭಾರಿ ಜೋರು ನಡತೊಂದುಂಡು ಮಸ್ತ್ ಕೆಲಸ ಒಂದುಂಡು ದಿನೊಟ್ಟು ಒಂಜಿ 100 ಯೋಜನ ಶ್ರಮದಾನದ ಮುಖಾಂತರ ಕೆಲಸ ಮಲ್ತೊಂದುಲ್ಲೇರು ಒಂಜಿ ಮುಜರೆ ಕೋಟಿದ ಆ ಕೆಲಸ ಆಯ್ತು. ಆಡಳಿತ ಮುಕ್ತೇಶ್ವರರು ಎಂಗ್ಲೊಟ್ಟಿಗೆ ಉಲ್ಲೇರು ಭರತ್ ನಾಯ್ಕರ್ ಅಂಚನೆ ಕೋಶ ಕಾರ್ಯದರ್ಶಿ ಎಂಗ್ಲ ಕಿರಣ್ ರಾಜ್ ಶೆಟ್ಟರ್ಲ ಒಟ್ಟಿಗೆ ಉಲ್ಲ ಎಂಗ್ಲ ಒಟ್ಟಿಗೆ ಈ ಕ್ಷೇತ್ರಕ್ಕೆ ಬೈದ ಈ ಕಾರ್ಯಕ್ರಮ ಭಾರಿ ಹತ್ತು ಪೊರ್ಲುಡು ನಡ್ತೊಂದುಂಡು ಬರ್ಪುನ ಏಪ್ರಿಲ್ 1 ಸುರುತ ವಾರಡು ಅಲ್ತ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ನಡಪೆರಂಡು ಆ ಕಾರ್ಯಕ್ರಮಗೂ ಎಂಕ್ಲು ಈತನೆ ಪ್ರಸಾದನಾಗೆ ಲೆತ್ತೊಂದುಲ್ಲ ಆಯ್ತು. ಒಟ್ಟಿಗೆ ನಿಕುಲ್ಲ ಎಂಕಲೊಟ್ಟಿಗೆ ಭಾಗಿಯಾವಡು ಈ ಕಾರ್ಯಕ್ರಮ ಸೇರ್ದು ಆ ದೇವರನ ಆಶೀರ್ವಾದ ಆರ್ನ ಪ್ರಸಾದವನ್ನು ನಿಖಲ ಬತ್ತದು ಸ್ವೀಕಾರ ಮಲ್ಪಡುಂದು ಈ ಮುಖಾಂತರ ಯಾರು ನಿಖಲ್ಡಕ್ಕೇನೊಂದುಲ್ಲೆ ಮಾತೆರೆಗಳ ಈ ಕ್ಷೇತ್ರಡು ಮಾತೆರೆಗಳ ದೇವರು ಎಡ್ಡೆನ್ ಕೊರಡೆ ಮಾತೆರೆಗಳ ಆಯುಷ್ಯ ಆರೋಗ್ಯ ಭಾಗ್ಯನ ಕೊರಡನ್ನು ಪಂಡೊಂದು ಎನ್ನ ಪಾತೆರನುಂತವೆ. ನಮಸ್ಕಾರ. ರಾಧಾಕೃಷ್ಣ ರಾಯ್ಕಳಿಗೆ ಸೊಲ್ಮೇಲೆ ಸಂದ ಒಂದು ನಮ್ಮ ಒಟ್ಟಿಗೆ ಉಪ್ಪುನಂಚಿನ ಕೂಡದಜೆ ಉಲ್ಲಾಲ್ದಪ್ಪನ ಕ್ಷೇತ್ರದ ಆಡಳಿತ ಮುಕ್ತ ಸಹಾಯನ ಅಂಚಿನ ಶ್ರೀ ಭರತ್ ನಾಯ್ಕ ಮೇರೆ ನನಗೆ ಹಿತವಚನ ರಡ್ಡು ಪಣೋಡು ವಿನಂತಿ ಮಾಡ್ತಂದು. ಈ ಕೂಟತ್ತಜೆ ಉಳ್ಳಾಲ್ ತೆಪ್ಪೆ ಅಂಚನೆ ಬಲ್ಯ ಬಲ್ಮ ಉಳ್ಳಾಲ್ ತೆಪ್ಪೆ ಬೇತೆತ್ತೆ ಒಂಜಿ ಪುದ ಜಾಗೆ ಮಾತ್ರ ಬೇತೆ ಅಡೆ ಅಡ್ಡ ಕ್ಷೇತ್ರಗಳ ಅಡ್ಡ ಬುರೊಂದು ತೋಟ ಕುಕ್ಕಿನ ದೈವ ಕಣಂತೂರು ಮೆರೆಗಳ ಅಡ್ಡ ಬುರೊಂದು ಈ ವೇದಿಕೆಡು ನಾನು ಆಜು ವರ್ಷಕ್ಕೆ ದುಂಬು ಪ್ರಸಾದ ಕಲಿಮಾರ ಮೇರೆ ಆರ್ನ ಟೀಮದೊಟ್ಟಿಗೆ ಕೂಟತ್ತಜೆಗೆ ಬತ್ತಿತ್ತೇರು ನೋಡು ಉಲ್ಲಾಲ್ ತೆಪ್ಪೆನ ಸನ್ನಿಧಾನ ಆವಡು ಪಣ್ಪುಣಕ್ಕೆ ಅಲ್ಪೊಂಜೆ ಅಪ್ಪಣದ ನೋಡು ಒಂದು ಪಣ್ಪುಣ ಅಭಿಪ್ರಾಯಡು ಆಗಡೆ ಬತ್ತಿತ್ತೇರಿ ಅವಳು ದರ್ಶನ ನೋಡ್ಲ ಆಯ್ನ ಅರಕೆ ಮಂತದ್ದು ಅಪ್ಪಣದೆತ್ತೊಂದು ಮುಲ್ತ ಜನಕುಲೆಗಳ ಉಲ್ಲಾಲ್ ತೆಪ್ಪೆನ ಒಂಜಿ ಕಾರ್ಣಿಕ ಗೊತ್ತಾವಡು ಆರ್ನ ಒಂಜಿ ಆಶೀರ್ವಾದ ತಿಕ್ಕೋಡು ಮಣ್ಪುಣ ಒಂಜಿ ಉದ್ದೇಶಡು ಮುಲ್ಪಾರಿ ಆ ಕ್ಷೇತ್ರನು ಆರ್ನ ಮಾತ ಜನಕುలను ಒಟ್ಟು ಮಂತದ್ದು ಆರ್ನ ಒಂಜಿ ದಟ್ ಮುತುವರ್ದಿಡು ಮುಲ್ಪ ಈ ಕ್ಷೇತ್ರವನ್ನು ಬೆಳಗದೆ ನೆತ್ತ ಸುಗೂತ ದೆಕ್ಕಲ ಪ್ರತಿಷ್ಠಾನಗಳ ಬರ್ತದೆ ಬೊಕ್ಕಲ ಕೆಲವು ಸರ್ತಿ ಬತ್ತೆ ಭಾರಿ ಸೊಕ್ಕದ ಅಂದು ಎಂಗ್ಲೆ ಭಾರಿ ಖುಷಿ ಆಯ್ನು ಅಂಚನೆ ಕ್ಷೇತ್ರ ಮಲ್ಲೆ ಜನಕುಲ್ಲ ದೆಕ್ಕೆ ಅತಿ ಮುತುವರ್ದಿಡು ಬತ್ತೊಂದುಲ್ಲಾರಿ ಮುಲ್ತ ಕ್ಷೇತ್ರ ನಲ್ಲಾತ್ ಬೆಳಗೋಡು ಅಂಚನೆ ಐತೆ ರಾಧಾಕೃಷ್ಣ ರೈಕುಲು ಪಂಡಿಲಕ್ಕನೆ ನಮ್ಮ ಕೂಟತ್ತಜೆಡು ಎಂಕಲು ಸುತ್ತು ಗೋಪುರ ಅಂಚನೆ ಮಾತ ಜಾಗೆ ಎಲ್ಲ ಜೀರ್ಣೋದ್ಧಾರ ಮಂತದ್ದು ಬರ್ಪುಣ ದಿನ ಕಮ್ಮಿ ತಿನ್ನಲ್ಲ ಬರ್ಪುಣ ಮಾರ್ಚ್ ಏಪ್ರಿಲ್ 1 ಆಜಿ ಮುಟ್ಟ ಬ್ರಹ್ಮಕಲ ಸಾಪುಂಡು ಸಾಧ್ಯ ಆಪಣಕ್ಕಲು ಅದೆಲ್ಲ ಬರ್ತದೆ ಉಳ್ಳಾಲ್ ದಿನ ಕಾರ್ಮಿಕೊಲ್ನ ತೂಡು ಪ್ರಸಾದಲ ದೆತ್ತು ನೋಡೊಂದು ನನವರ ಕೇಳೊಂದು ನಿಕ್ಲೇನು ಪೂರ ಮುಲ್ಪದ ಬಲ್ಮ ಉಳ್ಳಾಲ್ ತೆಪ್ಪೆ ಅಂಚನೆ ಕುಟತ್ತಜೆ ಉಳ್ಳಾಲ್ ತೆಪ್ಪೆ ಬಂಟ ಜಾವದೆ ತೋಡೋಕಿನ ದೈವಳು ನಿಕ್ಲೆಗೆ ಆಯುರಾರೋಗ್ಯ ಭಾಗ್ಯ ಕೊರಡು ಮುಲ್ಪದ ಕ್ಷೇತ್ರ ನನಾತ ಬೆಳಗಡು ಜನಕುಲೆಗೆ ಉತ್ತರೋತ್ತರ ಅಭಿವೃದ್ಧಿ ತಿಕ್ಕಾಡನ್ನು ಮಾಡಿದ ಕೇಳೊಂದು ಎನ್ನಗಡ್ಡ ಪಾತ್ರ ಉಂತಾಬೆ. ಜೈ ಶ್ರೀ ಉಳ್ಳಾಲ್ ತೆಪ್ಪೆನ ಕ್ಷೇತ್ರ ಕೂಟಜೆ ಮುಲ್ತ ಆಡಳಿತ ಮುಕ್ತ ಶ್ರೇಯನ್ನ ಭರತ್ ನಾಯ್ಕರ್ ನಂಗೆ ಹಿತವಚನ ಪಂಡಿರು ಆರಿಗೆ ಸೊಲ್ಮೇಲೆ ಸಂದ ಒಂದು ನೊಣೋರಿ ಅವೇ ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿ ನಂಚಿನ ಶ್ರೀ ಕಿರಣ್ ರಾಜ್ ಶೆಟ್ಟಿ ಮೇರೆ ರಡ್ಡು ಪಾತ್ರ ಆಡ ವಿನಂತಿ ಮಾಡ್ತಂದಲ್ಲ. ಅಪ್ಪೆ ಉಳ್ಳಾಲ್ತಿನ ಪಾದುಗಡ್ಡ ಬರೊಂದು ಮಿತ್ತ ಚಾವಡಿತನ ಗೌರವಾನ್ವಿತ ಬಿನ್ನೇರಿಗೆ ಬಂಧಿಸೊಂದು ಅಂಜನೆ ವೇದಿಕೆದ ಎದುರುಡಿದ ಮಾತ ಭಗವದ್ ಭಕ್ತರಿಗಳ ನಮಸ್ಕಾರ ಮತ್ತೊಂದು ಸಾಧಾರಣ 2017 ಪೋಡು ಅನ್ನಂದಾಜಿ ಮುಲ್ಪ ಒಂಜಿ ಬ್ರಹ್ಮಕಲಶ ನಂಚಿನ ಪೊರ್ತು ಆ ಸಮಯಡು ಎಂಕ್ಲೆಗೆ ಮುಲ್ಪ ಬರಿಯರ ಆತಜಿ ಆ ಬರಿಯರ ಆತಜಿಂದ ಪನ್ಪುಡು ಒಂಜಿ ಮನಸ್ಸಿಗೆ ಬೇಜಾರಿತ್ತಂಡು ದಯಪಂಡ ಕೂಟತ್ತ ಜೆಡ್ ಅಪಗಲ ಒಂಜಿ ಬಾರಿ ಮಲ್ಲ ಕೆಲಸ ಒಂದಿತ್ತಿನ ದಾದ ಎಂಕ್ಲೆ ಬ್ಯಾಂಗ್ಳೂರು ಕಲೆಕ್ಷನ್ ಪೋದಿತ್ತ ಅಂಚ ಆ ಟೈಮ್ ಎಂಕ್ಲೆ ಬರಿಯರ ಆತಜಿ ಐದು ಬೊಕ್ಕ ಒಂಜಿ 2-3 ವರ್ಷೋಡು ಎಂಕ್ ಈ ಜಾಗೆಗೆ ಬರ್ಪುನ ಒಂಜಿ ಅವಕಾಶ ತಿಕ್ಕಂಡು ಮುಲ್ಪದ ಒಂಜಿ ವ್ಯವಸ್ಥೆ ಒಂಜಿ ಮುಲ್ಪ ಈ ವಾರ್ಷಿಕ ಬ್ರಹ್ಮಕಲಶೋತ್ಸವದ ಒಂಜಿ ಪೊರ್ತುಡು ಈ ಒಂಜಿ ಅದ್ದೂರಿತನ ಬಾರಿ ಪೊರ್ಲುಡು ಎಂಕ್ ತೋಜೊಂದುಂಡು ಒಂಜಿ ಕ್ಷೇತ್ರುಡು ಒಂಜಿ ಸಾನ್ನಿಧ್ಯ
ಏಪಲ ಉಪ್ಪುಂಡು ಆ ಸಾನ್ನಿಧ್ಯ ಏತ್ ಮಲ್ಲ ರೀತಿಯಲ್ಲಿ ಇತ್ತನಲ್ಲ ಐತ ಒಂಜಿ ಆಡಳಿತ ವ್ಯವಸ್ಥೆಗೆ ಒಂಜಿ ದೂರದೃಷ್ಟಿ ಇತ್ತನ ಮಾತ್ರ ಅಲ್ಪ ಒಂಜಿ ವ್ಯವಸ್ಥಿತವಾದ ಒಂಜಿ ಕೆಲಸ ಕಾರ್ಯ ನಡಪೆರೆ ಸಾಧ್ಯ. ಅಂಚಿನ ಒಂಜಿ ದೂರದೃಷ್ಟಿ ಸಮರ್ಪಣಾ ಮನೋಭಾವ ಇತ್ತನ ಅಂಚಿನ ಒಂಜಿ ವ್ಯಕ್ತಿ ಮುಲ್ಪ ನಮ್ಮ ಪ್ರಸಾದನ್ನೇ ಆರ ಧರ್ಮಪತ್ನಿ ಅಂಚಿನ ಆರನ ಮೆಗ್ಗಿ ರಾಜನ್ನೇ ಪ್ರಶಾಂತಿಯಕ ಮಾತೇರ್ಲ ಅವರೊಟ್ಟಿಗೆ ಕಲ್ಲಿಮಾರ ರವೀಂದ್ರ ಶೆಟ್ಟರು ಮಾತೆಲ್ಲ ಉಳ್ಳೇರು ಅವತ್ತಂದೆ ಈ ಊರದ ಮಾತೇರಿನ ಸಮಸ್ತ ಭಕ್ತರನ್ನ ಒಟ್ಟು ಸೇರಿಸೋ ಒಂದು ಮುಲ್ಪ ಒಂಜಿ ಟೀಮ್ ವರ್ಕ್ ಮಂತೊಂದು ಈತ ಶೋಕುದ ಈತ ಪೊರ್ಲದ ಒಂಜಿ ಕಾರ್ಯಕ್ರಮ ಆಯೋಜಿಸ ಒಂದು ಓಲ್ಲ ಒಂಜಿ ಎಲ್ಲಿಯ ವ್ಯತ್ಯಾಸ ಲಾವಂದ ಲೆಕ್ಕ ಈತ ಶೋಕದ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ಮಂತದ್ದು ಇನ್ನಿತ ಒಂಜಿ ಬ್ರಹ್ಮಕಲಶದ ವಾರ್ಷಿಕ ದಿನನು ಪೊರ್ಲು ಮಂತು ಕೊಡ್ತೇರು ಎಂಕ್ಲೆಗೆ ಒಂಜಿ ನೆಟ್ ಪಾಲು ಪಡೆಯುವ ಅವಕಾಶ ತಿಕ್ಕದಂಡು ಇಂದು ದಾಯಂದು ಪಂಡ ಒಂಜಿ ಕೂಟತ್ತಜ ಉಳ್ಳಾಲ್ತಿ ಕ್ಷೇತ್ರ ಪಂಡ ಮೂಜಿ ಊರು 5 ಗ್ರಾಮಡು ಅತ್ಯಂತ ಒಂಜಿ ಕಾರಣಿಕ ಕ್ಷೇತ್ರ. ಆ ಕೂಟತ್ತಜದ ಉಳ್ಳಾಲ್ತಿ ಕ್ಷೇತ್ರಗಳ ಕೊನಜೆ ಬೊಲ್ಮದ ಉಳ್ಳಾಲ್ತಿ ಕ್ಷೇತ್ರಗಳ ಒಂಜಿ ಅವಿನಾಭಾವ ಸಂಬಂಧ ಉಂಡು ಪನ್ಪುನ ಎಂಕ್ಲೆಗೆ ಒಂಜಿ ಪಾರ್ಧನದ ಮುಖಾಂತರ ಎಂಕ್ಲೆಗೆ ತೆರೆದು ಬರ್ತದಂಡು ದಯ ಪಂಡ ಕೂಟತ್ತಜೆದ್ದು ಕದ್ರಿಗೆ ಪೋನಗ ಮುಲ್ಪ ವಿಶ್ರಾಂತಿ ಪಡೆಯನ ಜಾಗೆ ಪಂಡದು ಪಾರ್ದನಡುಂಡು ಅಂಚಾದ ಮುಲ್ಪದ ಒಂಜಿ ಕ್ಷೇತ್ರದ ಬಗ್ಗೆ ಎಂಕ್ಲೆ ಏಪಗಳು ಒಂಜಿ ಅವಿನಾಭಾವ ಸಂಬಂಧ ಉಪ್ಪುಂಡು ಮುಲ್ಪದ ಮಾತ ಒಂಜಿ ಆಪುನ ಒಂಜಿ ಧಾರ್ಮಿಕ ಕೆಲಸಗಳ ಎಂಕ್ಲೆ ಬರ್ಪ ಮುಲ್ಪ ದಯದ ಬಂಡ ಎಂಕ್ಲೆ ಮನಸ್ಸು ಒಯ್ತೊಂದು ಉಪ್ಪುಂಡು ಅಂಚಿನ ಒಂಜಿ ಕ್ಷೇತ್ರ ರಡ್ಡು ಜಾಗೆಗಳ ಒಂಜಿ ಅವಿನಾಭಾವ ಸಂಬಂಧಿತ ನಂಚಿನ ಕ್ಷೇತ್ರ ಅವೇ ಪ್ರಕಾರ ಇತ್ತೆ ಕೂಟತ್ತಜರು ಎಂಕ್ಲೆ ಒಂಜಿ ಬಾರಿ ಮಲ್ಲ ಕೆಲಸಗೂ ಕೈಪಾಡ್ದ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಆ ಬ್ರಹ್ಮಕಲಶದ ಮಾತ ಕೆಲಸ ಉಡ್ಲ ನಿಖಿಲ್ ಪಾಲು ಪಡೆಯುವಲ್ಲೇ ಮಾತ್ರ ಎತ್ತಂದೆ ಎಂಕ್ಲು ಎಲ್ಲಂಜಿ ಏಪ್ರಿಲ್ 1 ಆಜೆಕ್ಕೆ ಬ್ರಹ್ಮಕಲಶ ಅಲ್ಪ ಆಯರುಂಡು ಅಪಗಲ ನಿಕ್ಲೆ ಎಂಕ್ಲು ಪ್ರಸಾದನ ಮುಖಾಂತರ ಎಂಕ್ಲೆ ತೆರಿಪವ ಅಂಚ ಅದು ನಿಕ್ಲು ಮಾತಿರ್ಲ ಬರೋಡು ಐಟ್ ಪಾಲು ಪಡೆಯೋಡು ಪಂಡದ ನಿಕ್ಲ ಕೇನೊಂದು ಇನ್ನಿತ ಈ ಒಂಜಿ ಬಾರಿ ಮಲ್ಲ ಧಾರ್ಮಿಕ ಕೆಲಸರು ಪಾಲು ಪಡೆಯುವ ಮಾತೆರೆಗಳ ಆಡಳಿತ ವ್ಯವಸ್ಥೆ ಅದುಪ್ಪು ಊರುದ ಕ್ಲುಪ್ಪು ಭಕ್ತರುಪ್ಪು ಮಾತೆರೆಗಳ ದೇವಿರು ಆಯುರಾರೋಗ್ಯ ಐಶ್ವರ್ಯನು ಕೊರಡು ನಿಕ್ಲೆ ನನಾತ್ ಉಲ್ಲಾಸನು ಉತ್ಸಾಹವನ್ನು ಕುರಿದು ಹೆಚ್ಚೆಚ್ಚು ಧಾರ್ಮಿಕ ಕೆಲಸರು ಮುಲ್ಪ ಆವಡು ಪಂಡದ ನಿಕ್ಲ ನಟ್ಟೊಂದು ಅವಕಾಶಕ್ಕೂ ಬಂಧಿಸ ಒಂದು ಎನ್ನ ರಡ್ಡು ಪಾತ್ರ ಅಂತವೆ ಮೇರೆಗೆ ಸೊಲ್ಮೆ ಸಂದ ಒಂದು ಕಡೆಕಾದ ಈ ಒಂಜಿ ಕ್ಷೇತ್ರದ ಅಧ್ಯಕ್ಷರು ಅಂಜನ ನಿಮಿತ್ತ ಈ ಒಂಜಿ ಚಾವಡು ಪುಣಂಜನ ಪ್ರಸಾದ್ ರೈ ಕಲ್ಲಿ ಮರ ಮೇರೆ ತನ್ನ ಅಧ್ಯಕ್ಷ ನುಡಿನ ಕೋರಡು ವಿನಂತಿ ಮಾಡ್ತಂದಲ್ಲ. ಎನ್ನ ಆರಾಧ್ಯ ದೈವ ಉಳ್ಳಾಲ್ದೆಮ್ಮ ತರೆದಗ್ಗಾದು ದೈವ ದೈವರೇನು ಮಾತ ಕೈಮುಗ್ಗಿಯೊಂದು ಹೆಚ್ಚದಾಲ ಪಾತೆರ್ರೆಜ್ಜಿ ಇನಿ ನಮ್ಮ ಭಾಗ್ಯ ಅಕಲ್ನ ಯೋಗ ಇನಿ ಬೊಳ್ಳಿದ ಒಂಜಿ ಪ್ರಭಾವಳಿನ ಅಪ್ಪೆಗೆ ಅರ್ಪಣೆ ಮಲ್ದಂಡು ಇಂದು ವಿಶೇಷ ಇಂಗಿನ ಬಣ್ಣಂಡ ನಮ್ಮ ಉಳ್ಳಾಲ್ದೆಮ್ಮನ ಮೂರ್ತಿ ಆ ಒಂತೆ ವರ್ಧ ತೋಜೊಂದಿತ್ತಂಡು ಐಕ್ ಸುದರ್ಶನ್ ಭಟ್ರು ಮಂಡ್ಯರು ನಮ್ಮ ಜಾತ್ರೆ ದಪ್ಪಗ ಅರೇನು ಲೆತ್ತದು ಐಕ್ ಒಂಜಿ ಅಡಿಕ್ ಮರತ ಪೀಠ ಮಲ್ತದು ಐನು ಸರಿ ಮಲ್ಪುಗ ಅಂಚ ಐಕ್ ಉಲೈ ಪುಗ್ಗೊಡ್ಡ ಮಾತ ಮಸ್ತ್ ಶಾಸ್ತ್ರ ಉಂಡು ಅಂಚ ಅದು ಪುನಗ ಭಟ್ರೇನೆ ಬರ್ರೆ ಬಂಡದ ಐತ ಕೆಲಸಗೂ ರೇನು ಬರ್ರೆ ಬಂಡ್ರು ಬರ್ರೆ ಬಂದಾಗ ಮಾತ ವ್ಯವಸ್ಥೆ ಮಲ್ಪುಗ ಬಂಡೇರು ಐಡ್ದೊಕ್ಕ ಇಂಚ ಮಲ್ತನಂದ ಅಂಡ ನನ್ನ ದುಂಬಾಗ ಏಪಗಂಡಲ್ಲ ನಂಗೆ ಬೊಳ್ಳಿ ಮಚ್ಚೋ ಒಂಜಿ ಅವಕಾಶ ಅಲ್ಲ ಐಕ್ ತಿಕ್ಕೊಂಡು ಬಂದಿರಾರು ಅಪ್ಪ ಯಾನಿ ಏತಾಪುಂಡು ಕೆಂಡೆ ಐಕ್ 6 ಪಂಡಿನಿ 1.25 ಕಿಲೋ ಬೋರ್ಡ್ ಆಪುನು ಇಂಕ 1.25 ಲಕ್ಷ ರೂಪಾಯಿ ಬನ್ಲೆ ಕಾಣ್ ಅಂಚಂದ ಈ ಸರ್ತಿಯ ಮಲ್ಪುಗ ಬಂಡೆ ಇತ್ತ ನನ್ನ ಮಲ್ತದ ಆತಂಡು ಸಮರ್ಪಣೆ ಆತಂಡು ನನ್ನ ಆರು ಏತ್ ಪನ್ಪೇರ್ತಿ ಹೆಂಕು ಗೊತ್ತಜ್ಜಿ ಆಡು ಎಂಚಿನಲ್ಲ ಆಡು ಅಪ್ಪೆಗ ಬೋರ್ಡ್ ಒಂದಿತ್ತಂಡು ಐಂದಿ ತೊಂದಿರಾರು ಬೊಕ್ಕ ಮುಕುಲ್ ಪಂಡ್ಯರು ಕೂಟತ್ತಾಜೆಗಳ ನಂಕಲು ಒಂದು ಅವಿನಾಭಾವ ಸಂಬಂಧ ಇತ್ತು ನಂದು ಅವು ಸಾಕ್ಷಿ ಇನಿ ದಯಪಂಡ ಎಂಕುಲು ಎಂಕಲ್ನ ಲಯನ್ಸ್ದ ಆತ್ಮೀಯರಾಯನ ರಾಧಾಕೃಷ್ಣ ರೈಕಲಿನ ಈ ಲೇಸಗಳೆತ್ತಿತ್ತ 6 ಅಲ್ಪದ ಕೋಶಾಧಿಕಾರಲ ಆದುಲ್ಲೇರು ಬನ್ನಗ ಅಲ್ತ ಆಡಳಿತ ಮುಕ್ತೇಶ್ವರಲ್ಲ ಕಾರ್ಯದರ್ಶಿಲ ಒಟ್ಟಿಗೆ ಬಚದು ಮುಳು ಪ್ರಸಾದದಿತ್ತೊಂದು ಇನಿ ಈ ಲೇಸರಿ ನಮ್ಮೊಟ್ಟಿಗೆ ಪಾಲು ಪಡೆಯರನ್ ಬಂಡ ಆ ಅವಿನಾಭಾವ ಸಂಬಂಧ ಖಂಡಿತವಾದಲ ಉಂಡು ಬೊಕ್ಕ ಅಪ್ಪೆನ ಆಶೀರ್ವಾದೋಡು ಈ ಕ್ಷೇತ್ರಡು ಬಾರಿ ಪುರ್ಲುಡು ಮಾತ ವ್ಯವಸ್ಥೆ ಎಲ್ಲ ಒಂದುಂಡು ಉಲೈಡ್ ಅಪ್ಪೆನ ಕಾರಣಿಕ ಏತುಂಡ ಆತೆ ಶ್ರದ್ಧೆ ಆತೆ ಭಕ್ತಿ ಆತೆ ಮುತುವರ್ಜಿಡ್ ನಮ್ಮ ನೆರೆಕೆರೆತ ಬಂಧುಲು ಪೂರ ಅಕಲ್ನ ಸಮರ್ಪಣಾ ಭಾವಡು ಈ ಕ್ಷೇತ್ರದ ಕೆಲಸ ಮಲ್ಪನೆ ಹಿಡ್ದಾತರ ವಾರಿ ಪೊರ್ಲುಡು ಈ ಕ್ಷೇತ್ರದ ಮಾತ ವ್ಯವಸ್ಥೆ ಎಲ್ಲ ಒಂದುಂಡು ಏನು ಹೆಚ್ಚ ಪಾತ್ರಂದೆ ನನ್ನಲಾತ ಕಾಲ ನಮಕ್ ಮಾತ ಅಪ್ಪೆನ ಸೇವೆ ಮಲ್ಪನ ಮಹಾಮಲ್ಲ ಯೋಗ ಭಾಗ್ಯ ತಿಕ್ಕಡು ಅಂಚನೆ ಕೂಟತ್ತಾಜೆಡು
ಏಪ್ರಿಲ್ 1 ಆಜಿ ತಾರೀಕು ಮುಟ್ಟ ನಡಪುನಂಚಿನ ಮಲ್ಲ ಕಜ್ಜೋಡು ನಮ್ಮ ಮಾತ ಪಾಲ್ದೆತೊನಗ ನಮ್ಮ ದಾಪಿನ ಕಿಂಚಿತ್ ಸೇವೆನ ಅವಲ್ಲ ಮಲ್ಪುಗ ಅಂತ ಬನ್ನೊಂದು ನಂಗೆ ಮಾತೆರಿಗಳ ದೇವರು ಸುಖ ಶಾಂತಿ ಐಶ್ವರ್ಯ ಆಯುಷ್ಯ ಆರೋಗ್ಯ ಭಾಗ್ಯ ಆದಿನ ಕೊರದು ಇನ್ನು ನಡಪುನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮೂಡು ಬರಡು ಆ ಸಾಂಸ್ಕೃತಿಕ ಪಾಲ್ಪಡೆಯಿನ ಜೋಕುಲು ನನ್ನ ದುಮ್ಮುಗು ರಾಜ್ಯ ಮಟ್ಟೋಡು ರಾಷ್ಟ್ರ ಮಟ್ಟೋಡು ಅಪ್ಪನ ಆಶೀರ್ವಾದಗಳು ಪುದರ್ ಪಡಾಡಿ ಬಣ್ಣದ ಬನ್ನೊಂದು ನನ್ನ ದುಂಬುಗಳ ಅನಿಕಲ್ನ ಪೂರ ಸಹಾಯ ಸಹಕಾರವನ್ನು ಎಂಕ್ಲಿಗೆ ಬೋಡು ಅಂತ ಬಣ್ಣದಕ್ಕೆ ಏನೊಂದು ಎಂಕ್ಲಿನ ಕ್ಷೇತ್ರದ ಒತ್ತಿಡ ಆಪಿನ ಉವೇ ಒಂಜಿ ಕೆಲಸೋಡು ಎಂಕ್ಲೆಡ್ದು ದಾದಾಂಡಲ ತಪ್ಪುಲು ಆದಿ ತನ್ನಡ ಮಾಪುನಟೊಂದು ನನ್ನ ದುಂಬುಗಳ ಅನಿಕಲ್ನ ಸಹಾಯ ಸಹಕಾರ ಬೋಡು ಅಂತ ಬಣ್ಣದಕ್ಕೆ ಏನೊಂದು ಎನ್ನರೆಡ್ಡು ಪಾತ್ರವಂತವೇ ಜೈ ಹಿಂದ್. ಈ ಒಂಜಿ ಉದಿಪಣದ ಗುರ್ಕಾಮೆಯನ್ನು ವಹಿಸಿದ ತನ್ನ ಗುರ್ಕಾಮೆದ ನುಡಿನ ಕೊರಂಚಿನ ನಮ್ಮ ಈ ಒಂಜಿ ದೇವಸ್ಥಾನದ ಗುರ್ಕಾರ ನಂಚಿನ ಶ್ರೀ ಪ್ರಸಾದ ರಾಯಂಬೆರೆಗೆ ಸೊಲ್ಮೇಲ್ ಸಂದವನ್ನು ಕಡೆಕಾದ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಬತ್ತದ ದೀಪ ಪ್ರಜ್ವಲನ ಮಂತ್ರ ನಂಚಿನ ಶ್ರೀ ರಾಧಾಕೃಷ್ಣ ರಾಯಂಬೆರೆಗೆ ನಮ್ಮ ಈ ಒಂಜಿ ಕ್ಷೇತ್ರ ನೆನಪುದ ಕಾಣಿಕೆಯನ್ನು ಅಧ್ಯಕ್ಷರು ಕೊಡೋದು ವಿನಂತಿ ಮಾಡ್ತೊಂದಿಲ್ಲ. ಕಡೆಕಾದ ಧನ್ಯವಾದ ಸಮರ್ಪಣೆ ನಮ್ಮ ಈ ಒಂಜಿ ದೇವಸ್ಥಾನದ ಪ್ರಧಾನ ಕಾರ್ಯದರ್ಶಿ ನಂಚಿನ ರವೀಂದ್ರ ರಾಯಂಬೆರೆ ಇರೋದು. ಪೊರ್ತ ನಂಚದು ಒಂಜೇ ಶಬ್ದ ಮಾತಾಡಲಿ ಧನ್ಯವಾದ ಕೊರೊಂದುಲ್ಲೆ ಇನ್ನಿತ ಕಾರ್ಯಕ್ರಮವನ್ನು ದೀಪ ಪತ್ತದ ಇಕ್ಕೆ ಚಾಲನೆ ಕೊರಂಚಿನ ರಾಧಾಕೃಷ್ಣ ರೈ ದಂಪತಿಲಿನ ಬೊಕ್ಕ ಮಾತೆರಲ್ಲ ವೇದಿಕೆ ಎಡುಪುನ ಮಾತೆರಲ್ಲ ನಾನು ಉಳ್ಳಾಲ್ದಿ ಅಮ್ಮನ ಕ್ಷೇತ್ರದ ಸಮಿತಿದ ಪರವಾದ ಧನ್ಯವಾದ ಕೊರೊಂದು ಪುಣೆ ಮಾತ್ರ ಅಪ್ಪೆನ ದೀರ್ಘಾಯು ಒಂಜಿ ಆಯುಷ್ಯ ಆರೋಗ್ಯಾದಿ ಭಾಗ್ಯವನ್ನು ಅಪ್ಪೆ ಕೊರಡು ಬಣ್ಣದ ಪ್ರಾರ್ಥನೆ ಮಲ್ತೊಂದು ಮಾತೆರೆಗಳ ಧನ್ಯವಾದಗಳು ಅಂಚ ಮೂಲು ಸೇರಿಂಚ ಮಾತ ನಿಕ್ಲು ಮೂಲು ಸೇರಿದುಳ್ಳರು ನಿಕ್ಲೆಗಳ ಸಮಿತಿದ ಪರವಾದ ಧನ್ಯವಾದಗಳು ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೊಂಡು ಐಕ್ಲ ನಿಕ್ಲಿ ಇಂದೇ ರೀತಿ ಸಹಕಾರ ಕೊರಡು ಪಣ್ಣದಕ್ಕೆ ಅನ್ನೊಂದು ಎಂಕ್ಲಿ ಕಾರ್ಯಕ್ರಮ ಇದೆ ಉಂತ ಒಂದಲ್ಲ ಮಾತೆರೆಗಳು ಧನ್ಯವಾದ.